ಏರ್ನಲ್ಲಿ ಇಲ್ಲಡು ವಾಸ್ತು ದೈ ಇತ್ತಂಡ ಅಂದೇನು ಓಲ್ ದೀವೋಡು ಒಂಜಿ ಪನ್ಲೆ ಎಂಕ್ ವಾಸ್ತು ದೈ ಓಲ್ ದೀವೋಡು ಅಂಚೆನಿಂದು ತೂಲೆ ಇಂಚುಂಡು ತಿರ್ತಿಡು ಅವಿಂದ ಅದೇ ಬುಡ್ಪದು ತಟ್ಟಿಲೆ ಪಾಡೋಡ ಯಾನೊಂದು 2 ಸರಿ ಯೂಸ್ ಮಂದೆ ಮಸ್ತ್ ಪಂಡ ಮಸ್ತ್ ಎಡ್ಡೆ ಉಂಡು ಮಾತೆಲ್ಲ ಪನಂತರ ದೇವರ ಸ್ಟ್ಯಾಂಡ್ ತಿರ್ತಿಯರ ಬಾಲಿ ಮಿತ್ತು ದೀವೋಡು ಪನ್ನಂದು ಅನ್ಸೊಬ್ಬಕ ಲಾಸ್ಟ್ಗೆ ಅನ್ನ ದೇವರ ಸ್ಟ್ಯಾಂಡ್ ಆನಿ ಹಾಕಿ ಅವು ಏನಾದ್ರು ಪಂಡತೆ ಗಮ್ಮದ ಐಟ್ ದೇವರ ಸ್ಟ್ಯಾಂಡ್ ದೀತ. ಹಾಯ್ ಹಲೋ ನಮಸ್ಕಾರ ಮಾತ್ರಿಗ್ಲ ವೆಲ್ಕಮ್ ಟು ಮೈ ಚಾನಲ್ ಜೀವಿತಾ ಬೆರ್ವಾಸ್ತು ಟಾಕ್ಸ್. ಸೊ ಇಂದಿನ ವ್ಲಾಗಿಗೂ ಮಾತರಿಲ್ಲ ಮೋಕಿಡ್ ವೆಲ್ಕಮ್ ಅಂತದಿಲ್ಲ ತೆಮ್ಮೋಜಿ ಅವು ಏತು ಪಂಡ್ಲ ಮುಗಿಯರ್ನಿಗೆ ಕೇಳಿದ್ರಿ ತೆಮ್ಮ ಶೀತ ಇಂಚ. ಸೊ ಈತ ವ್ಲಾಗ್ ದಾದ ಪನ್ಪನಾಗ ಏನು ಕೋಡೆದೇ ಬಂದಿತ್ತೆ ಕೋಡೆ ಮೂವಿಗೆ ಮತ್ತೆ ಹೋದ್ ಬಂದು ಲೇಟ್ ಆಗಿರ್ತಾನೆ ಕೋಡೆ ಅಂಚನೆ ವ್ಲಾಗ್ ನೀವು ತೂರುಪಾರು ಶೂಟ್ ಮಾಡಿರ್ತಾನೆ. ಸೊ ಇನಿ ಏನು ಭೂತೈದ ಕಚ್ಚಿಕೊಂಡು ಬಂತಂದಿಲ್ಲ ಭೂತಾಯಿ ಫ್ರೈಗೆ ಏನು ಅಂಗಡಿ ಹಿಡ್ದಾಗ ಅಂತಿನ ಪೊಡಿ ನೀನು ಮಸಾಲ ಬಂತಿದ್ದು ಫ್ರಿಜ್ ಹಿಡಿದಿತ್ತೆ. ಸೊ ಇತ್ತೆ ಭೂತಾಯ್ದ ರೆಸ ಮನ್ಪುಗ ಒಂಜಿ 2-3 ಚಾನಲ್ ತೂತ ಯೂಟ್ಯೂಬ್ದ ಯಾನು. ಸೊ ರಪ್ಪ ಇತ್ತ ಕಚ್ಚಿಪ್ ಮನ್ಪುಗ ಪುಂಡಿ ಕೊಡೆ ರಾತ್ರಿ ಮಂತೀತ ಯಾನು ಪುಂಡಿ ಉಂಡು ಮತ್ತು ಬಡ ಉಂಡು ಚೋರು. ಸೊ ರಪ್ಪೋರ ಮನ್ಪುಗ ಅಂಚನೆ ಎನ್ನ ಇನಿ ಹೇರ್ ರೂಟೀನ್ ನಿಕ್ಲಿಗೆ ಏನು ತೋಚ್ಪಾವೆ. ಸೊ ಎನ್ನ ಹೇರ್ ತೋಲಿ ನಿಕ್ಲು ಸ್ಮೂತ್ನಿಂಗ್ ಬಂತದ್ದು ಆಲ್ಮೋಸ್ಟ್ 2 years ಆ್ಯಂಡ್ ಏನು ಸಾತರು ಕೂಡ ಬಂದದ್ದು ಉದ್ದ ಬೈದದ್ದು ಹೇರ್ ಫಾಲ್ ಕಂಟ್ರೋಲ್ ಉಂಟು ಮಸ್ತ್ ಇಂಚ ಒಯ್ ಪೂಜಾನ ನಮ್ಮ ಇವತ್ತು ಪೂಜಾಲು ಹೋಯ್ತು ಒಂಜಿಲ ಪೂಜಾಲಿ ಇಚ್ಚಿಕ ಇರ್ತಲೆ ಒಂಜಿ ಬರ್ತಿದ್ದ ಅನ್ನ ಅಂಚ. ಸೊ ಎಸ್ ದಪ್ಪ ಇತ್ತ ಭೂತದ ಕಚಿತ್ ಮಾಡ್ಬೋದ. ಸೊ ಒಂದು ಇಂಕ್ ಹೋಸ್ಟಿಂಗ್ ಇರ್ತಿಕ್ಕಿದ್ದೀರ ಒಂದು ಅವು ಪೂತ ರಡ್ಡಲ ಹೋಸ್ಟಿಂಗ್ ಇರ್ತಿಕ್ಕಿದ್ದು ಒಂದು ಫ್ರೇಮಿಂಗ್ ಮಸ್ತ್ ಇಷ್ಟ ಆಗ್ತದೆ ಅಂಚ ರಬ್ಬರ ಮಾಡ್ಬೋದ. ಅಂಚನೆ ನಿಕ್ಲಿಲ್ಲ ಸ್ಕಿನ್ ತೂದುಪ್ಪಾರು. ಸೊ ನಾನು ಸ್ಕಿನ್ನಿಗೋಸ್ಕರನೇ ಪನ್ನೊಂದು ಕೆಲವೊಂದು ಜಾತಿ ಪ್ರಾಡಕ್ಟ್ ತರ್ಪಾದೆ ಪರ್ಪಲ್ ಆ್ಯಪ್ ಇಡ್ದು ಆಯ್ತು ಆ ಪ್ರಾಡಕ್ಟ್ ಬೈದು ಅಕ್ಕನ ಅಂಗಡಿ ಉಂಡು ಮೆಗ್ಗೆ ತಕಂದ್ರೆ ಪೊಪ್ಪ ಆಯ್ತಾ ಅನ್ಬಾಕ್ಸಿಂಗ್ ವ್ಲಾಗ್ನ ಯಾನಿಕ್ಲಿದ್ರು ಮನ್ಪೋಯ್ತೆ. ಸೊ ಇಂಥ ವ್ಲಾಗ್ ಇಡು ಭೂತದ ಕಚಿಪುಂಡು ಅನ್ಬಾಕ್ಸಿಂಗ್ ವ್ಲಾಗ್ ಉಂಡು ಅಂಚನೆಯನ್ನ ಹೇರ್ ಕೇರ್ಲ ಉಂಡಾಯ್ತು. ಕಿಚನ್ದ ಅವಸ್ಥೆ ತೂಂಡ ಏತ್ ಕ್ಲೀನ್ ಮಂತಂಡ ತಿಗಲ್ಲ ಕಟ್ಟದೆ ಕಿಚನ್ದ ಅವಸ್ಥೆ ಇಂಚೇನೆ ತೂಗಿ ಇತ್ತಂದು ಫುಲ್ ಕ್ಲೀನ್ ಆವಡು ಏನು ಟೈಮ್ ಲ್ಯಾಪ್ಸ್ ಪಾಡುವೆ ನಿಕ್ಲೆ ತೂದು ಬೊಡಿ ಇತ್ತನೆ ಸ್ಕಿಪ್ ಮಂತ್ಲೆ ಟೈಮ್ ಲ್ಯಾಪ್ಸ್ ಪಾಡುವೆ ನಿಕ್ಲು ತೂಗೊಂದು ಬ್ಯಾಲಿ. ಸೊ ಬಾಜಂದಿಗೆ ಸಿಂಕ್ ಮಾತಾಡ್ತು ಕ್ಲೀನ್ ಮಂತಾಡು ಮೀನ ಗಜಿ ಕೊಂಚ ಮಂತಾರೆ ಬಾತ್ರೂಮ್ದು ಕೊಡ ಮೈ ಪಾಡ್ದು ಕಣ್ಣಿಗೆ ಕಪ್ ತೂಜು. ಸೊ ಇತ್ತೇನು ಪರ್ಪಲ್ ಏರ್ಪೋರ್ಟ್ ಪ್ರಾಡಕ್ಟ್ ಕನ ಪದೇ ಪಂದ್ಪಂಡೈತೆ. ಸೊ ಮುಲ್ಕೊಂಡು ದಾದ ಮಾತ ಬಂದು ತೋರಿಸ್ಕೊಂಡಿದ್ದೆ ಇತ್ತೇನು ಸತಿ ಕನಪ ನಿಮಿಷ. ಸೊ ಪ್ರಾಡಕ್ಟ್ ಒಂದು ಒಯ್ತ ಮಾತ ಬಂದಾಗ ಫೇಸ್ಗೆ ಮೇಯ್ನ್ ಅದೇ ಅಂತನಪ್ಪ ಅದೇನೆ ಇಲ್ಲ ಪಂಡ ಆಲ್ಮೋಸ್ಟ್ ಡೈಲಿ ಮೇಕಪ್ಸ್ ಮಾಡ್ಬರಿಗೆ ಗೊತ್ತುಪ್ಪು ಹೋಸ್ಟಿಂಗ್ ಫೋನಾಗ ಒಂದು ಪ್ರಮೋಷನ್ ಹತ್ತು ಗೈಸ್ ಮಲ್ಲೆಗೋಲ ಒಂದು ಪ್ರಮೋಷನ್ ಹತ್ತು ಯಾನಾದ್ರು ನಿಕ್ಲಿ ತೋರಿಸ್ಕೊಂಡಪ್ಪನು ಅಂಚೆ ನಿಕ್ಲಿ ಇತ್ತನೇ ಪರ್ಚೇಸ್ ಮಾಡ್ಬಾರೆ ಪೋಡ್ಸಿ ಒಂದು ತಿಂಗಳು ನಮ್ಮ ಕಾಪುಗ ಎಂಕ್ ರಿಸಲ್ಟ್ ಬರ್ತಾನೆ ನಿಕ್ಲಿ ಪರ್ಚೇಸ್ ಮಾಡ್ಬಾರೆ ಯಾನು ಹೋಸ್ಟಿಂಗ್ ಇಂಕ್ ಪೋಯಿನ 2 ತಿಂಗಳು ಕಂಟಿನ್ಯೂ ಹೋಸ್ಟ್ ನಡೆದಾದ ಡೈಲಿ ಮೇಕಪ್ ಮಾಡೋದು ಅಂತ ಕಾಣೆ ಬಯ್ಯ ಬಂದು. ಸೊ ಯಾರು ಮೇಕಪ್ ಮಾಡ್ಕೊಡಕ್ಕೆ ಮಾತ್ರ ಮಸ್ತ್ ಬ್ರ್ಯಾಂಡೆಡ್ ಹತ್ತು ಕೆಲವು ಮಾತ್ರ ಲೋಕಲ್ ಬ್ರ್ಯಾಂಡ್ಸ್ ಮಾತ್ರ ಅಂಚೆ ಅದು ಡೈಲಿ ಮಾಡ್ತದ್ದು ಸ್ಕಿನ್ ಕೇರ್ ಪ್ರಿಕ್ ಮಾಡ್ಬಂದೆ ನನ್ನ ಸ್ಕಿನ್ ಹಾರ್ಡ್ ಆಗ್ತದೆ. ಸೊ ತೂಕ ಇನ್ನು ಮಾತ್ರ ಏನು ಆಲ್ಮೋಸ್ಟ್ ಸರ್ಚ್ ಮಾಡ್ತದ್ದು ಮತ್ತು ಡರ್ಮಟಾಲಜಿಸ್ಟ್ ಕನ್ಸಲ್ಟ್ ಮಾಡ್ತೆ ಅಂತಂದು ನಜರ ಪ್ರಾಡಕ್ಟ್ ಆಲ್ಮೋಸ್ಟ್ ಏನು ತೂತ ರಿವ್ಯೂ ಇಂಚುಂಡು ಏರಿಗೆ ಇಂಚ ವರ್ಕ್ ಆಗ್ತಾನೆ ಮಾತ್ರ ಏನು ತೂದು ಬರ್ತಿದ್ದು ರಿಸರ್ಚ್ ಮಾಡೋದು ಬೊಕ್ಕೆ ಏನು ಪರ್ಚೇಸ್ ಮಾಡ್ತಂದಿಲ್ಲ ಒಟ್ರಾಸಿ ಅಕ್ಕಲ್ ಪಾಡಿಯರ್ ಬೋಕಲ್ ಪಾಡಿಯರ್ ಬಂದು ಪರ್ಚೇಸ್ ಮಾಡಿನತ್ತು ಎಂಕದು ಓಡಿತಾನೆ ಹಾಕೊಂಡು ಇಂಚ ಬಂದು ಬೊಕ್ಕ ಕೊಡೋದ ಬರೋದಿಲ್ಲ 100% ಏನಾಗಂಟ್ಲೆ ಇದು ಪ್ರಮೋಷನ್ ಅಂತ. ಓಕೆ ಸೊ ತಗೋಲಿ ಇಂಚ ಕಡಕ್ ಕೊಡ್ತೀರಿ ಕಜಾವ್ ಕಡಕ್ ಬಿಡ್ಲಾಗ ಸೊ ಫಸ್ಟ್ ನೆಕ್ ಕೆಲವು ಫ್ರೀ ಗಿಫ್ಟ್ ಇಲ್ಲ ನಾವು ಬೊಕ್ಕ ತೋರಿಸ್ಕೊಂಡ ಯಾನು. ಸೊ ಎಸ್ ಮೂಲಂಡ ಕೆಮಿಸ್ಟ್ ಅಟ್ ಪ್ಲೇದಕ್ಕನ್ನ ಒಂದು ಬಾಡಿ ಸ್ಕ್ರಬ್ ಅಂತನಪ್ಪ ಅದ ಬಾಡಿ ಸ್ಕ್ರಬ್ ಪಂಡ ಟ್ಯಾನ್ ಆಗ್ತದೆ ತುಂಬ ಇಂಚು ಪನಿಗೆ ಗೊತ್ತುಂಡು ಫುಲ್ ಸ್ಕಿನ್ ಟ್ಯಾನ್ ಆಗ್ತದೆ ಅದಕ್ಕೋಸ್ಕರ ಸ್ಕ್ರಬ್ ನಮ್ಮ ಮಮ್ಮಿನ ಒಂಚು ಪಾರ್ಲರ್ ಹಾಕೊಂಡು. ಸೊ ಸ್ಕ್ರಬ್ ಒಂಚು ಕನಪ್ಪ ಅದ ಯಾನು. ಸೊ ಓಪನ್ ಮಾಡ್ಕೊ ಏರಳಲ್ಲಿ ಯೂಸ್ ಮಾಡ್ತಂತನಪ್ಪ ಅಲ್ಲಿ ಏನು ಚೌಡ ಬಂದದ್ದು ನೆಕ್ಕೆಯನ್ನು 300 ಚಿಲ್ಲರೆ ಕೊಡ್ತೆ ಕಾಫಿ ಬೊಕ್ಕ ಬ್ರೌನ್ ಶುಗರ್ದ
ಕಾಫಿ ಬೊಕ ಬ್ರೌನ್ ಶುಗರ್ದ. ಸೊ ಎಂಚಾಗ ಬಂದು ಡೆಡ್ ಸ್ಕಿನ್ ಕೂಡ ಇಂಚ ಬಂದು ಮಸ್ತ್ ಎಡ್ಡೆ ರಿವ್ಯೂ ಇತ್ತು ಗೈಸ್. ಮಸ್ತ್ ಜನ ಯೂಸ್ ಮಾಡ್ಬೇಡು. ಇದು ಬಾಡಿಗೆ ಮೇನ್ ಅದು ಮೇಕ್. ದೆನ್ ಇದು ಒಟ್ರಾಸಿ ವೈರಲ್ ಪ್ರಾಡಕ್ಟ್ ಮಸ್ತ್ ಜನ ಪರ್ಚೇಸ್ ಬಂದಿರು. ನಾವು ತೂಪು ಕೆಲವು ಪೊಣ್ಣು ಯೂಸ್ ಮಾಡ್ಕೊಂಡು ಹೋಗ್ಬಾರು. ಪ್ಲಮ್ ದಕ್ಕನ್ನ ಟೋನರ್ ಮೇನ್ ಅದು ನಮ್ಮ ಯೂಸ್ ಮಾಡ್ಕೊಳ್ಳೋದು. ಮೇಕಪ್ ಮತ್ತು ಮಾಡ್ಕೊಂಡ್ರೆ ಟೋನರ್ ಮಸ್ತ್ ಇಂಪಾರ್ಟೆಂಟ್. ಕೆಲವರಿಗೆ ಟೋನರ್ ಇದು ರೋಸ್ ವಾಟರಲ್ಲಿ ಯೂಸ್ ಮಾಡ್ತಾರೆ, ಅವ್ರು ಎಡ್ಡದು. ಬಟ್ ಎಂಕೆನ್ನ ಸ್ಕಿನ್ ಆಲ್ಮೋಸ್ಟ್ ರಗಡೆ ಪೋಯಿಡ್ದು ಅದು ಎಂಕ್ ಇನ್ನು ಬೋರ್ಡ್ ಆ್ಯಂಡ್ ಪ್ಲಮ್ ದಕ್ಕನ್ನ ಸುತ್ತುವರು ಪ್ಲಮ್ ದಕ್ಕನ್ನ ನೆಕ್ಕೇತು ಗೊತ್ತಾ. ನೆಕ್ ಇಂಟು 440 ಪಂತ ತೋರಿಸ್ಕೊಂಡ್ರೆ ಬಟ್ 440 ಜಿ ಕಮ್ಮಿ ಮಸ್ತ್ ಕಮ್ಮಿ ಆಯ್ತು. ಬೊಕ ಯಾನಿಗೆ ತೋರಿಸ್ಬರ್ತೆ ಅಪ್ಪಗೋರ ಸ್ಕಿನ್ ಕೇರ್ದ ಬಗ್ಗೆ ಎಲ್ಲ ಸ್ಕಿನ್ ಎಂಚೆತ್ತಿನ ಹೆಂಗೆ ಸಾರಿನ ಬಂದದ್ದು ಅಪ್ಪಗೆ ಅಂದರೆ ಮಿನಿಮಲಿಸ್ಟ್ ದಕ್ಕನ್ನ ಒಂದು ಸಿರಮ್ ಪಾಡುಂದೆ. ಆ ಸಿರಮ್ ಗುತ್ತು ಖಾಲಿ ಆಗಿರ್ತಾರೆ. ಸೊ ಕೂಡ ಏನು ಆರ್ಡ್ರ್ ಬಂದೆ ಮಿನಿಮಲಿಸ್ಟ್ ದಕ್ಕಲ್ಲ ಮಸ್ತ್ ಮಸ್ತ್ ಎಡ್ಡು ಇದು ಕೊಡ್ತಾನೆ ಪೋಯಿಸ್ಕೊಂಡು ಲಿಂಕ್ ಕೊಡ್ತಾರೆ ಮಸ್ತ್ ಎಡ್ಡುಂಡು. ಆಲ್ಮೋಸ್ಟ್ ಸ್ಕಿನ್ ಗ್ಲಾಸ್ ಸ್ಕಿನ್ನ ಕಾಕೊಂಡು ಆಯ್ತು ఒక ಪಿಂಪಲ್ ಇತ್ತು ಆ್ಯಕ್ನೆ ಮಾರ್ಕ್ ಇತ್ತು పోయిട്ടുണ്ട് ఫేస్ సిరమ్ విత్ గ్లూకోసినమైడ్ ಆಯ್ತು ಹ್ಯಾಲುರಾನಿಕ್ ಆ್ಯಸಿಡ್ ಹೆಚ್ಚಿನ ನೈಸಿನಮೈಡ್ ಆ್ಯಸಿಡ್ ಮಸ್ತ್ ಮೋನಿಗೆ ಬೆಸ್ಟ್ ಆ್ಯಸಿಡ್ ಅವು. ಸೊ ಒಂದು ಆಲ್ ಮಾತ್ರ ಸ್ಕಿನ್ ಟೈಪ್ ದಾಗಲಿಲ್ಲ ಆಯಿಲಿ ಸ್ಕಿನ್ ದಾಗಲಿ ಡ್ರೈ ಸ್ಕಿನ್ ದಾಗಲಿ ಮಾತ್ರ ಇಲ್ಲ ಫಾರ್ ಆಲ್ ಸ್ಕಿನ್ ಟೈಪ್ಸ್ ಬಂದಿಟ್ಟು ಬರೀತೀರು. ಎತ್ತಲಿಂಗ್ ಕೊಟ್ಟು ಕೇಳಿ ಕೊಡ್ಬೇಡಿ ಕೇಳಿ ಗೊತ್ತಾ. 299 ಪಂಡ ಐ ಪ್ಲಮ್ ಗೋಬಲ್ ಆ್ಯಪ್ ಕಮ್ಮಿ ಉಂಟು 299 మీకు. ಸೊ ದೆನ್ ಪ್ಲಮ್ ದಕ್ಕಿಲ್ಲನೆ ಮಾಯ್ಶ್ಚರೈಸರ್ ಇದಂತೂ ಎಡ್ಡೆ ಬಣ್ಣ ಬೆಸ್ಟ್. ಇಂದೊಂದು ಕಾಂಬೋ ಮಸ್ತ್ ಎಡ್ಡೆದು ಕಾಂಬೋ ಬೈದಿನಿ ಮಸ್ತ್ ಎಡ್ಡೆ ಉಂಟು. ಆಲ್ಮೋಸ್ಟ್ 10 ಔಟ್ ಆಫ್ 10 ಪ್ರಾಡಕ್ಟ್ ಬಂದು ಬರೋಲಿ. ಈವನ್ ನಮ್ಮ ಶಿಬಕ್ಕ ಆದ ಯೂಸ್ ಮಾಡ್ತೀವಿ. ನೆಕ್ಕು ಮಾತ್ರ ಕಾಸ್ಟ್ಲಿ ಚೂರು 525 rupees 500 rupees ಬರ್ಕೊಂಡು. ಬಟ್ ಆತ ಕಾಸು ಕೊರಲೆಲ್ಲ ವರ್ತ್ ಬಂದು ಪ್ಲಮ್ ದಕ್ಕಲ ಪ್ರಾಡಕ್ಟ್ ವಾಟರ್ ಇಟ್ಟು ಮಸ್ತ್ ಇಟ್ಟು ಸ್ಕಿನ್ ಬಂತನ ಹೆಂಗೆ ವರ್ಕ್ ಹಾಕೊಂಡು ಬಾಕಿ ಹೆಂಗೆ ಒಂದು ಜಡೋಣ ಹಾಕೊಂಡ ಬಟ್ ಹೆಂಗೆ ವರ್ಕ್ ಹಾಕೊಂಡು. ಸೊ ಒಂದು ಇದು ಮಾಡೋ ಡಬ್ಬೆ ಬರ್ತು. ಸೊ ಪ್ರೀಮಿಯಂ ಉಂಡು ಡಬ್ಬೆಲ್ಲ ಪ್ರೀಮಿಯಂ ಉಂಡು ಪ್ರಾಡಕ್ಟ್ಲ ಆರ್ತಿ ಪ್ರೀಮಿಯಂ ಉಂಡು. ಮಸ್ತ್ ಇಟ್ಟು ಸ್ಕಿನ್ ಬ್ರೈಟ್ನಿಂಗ್ಲ ಹಾಕೋಡು. ಹೈಡ್ರೇಷನ್ ಅಂತೂ ಪಕ್ಕ ಹಾಕೋದು ಇತ್ತೆಂತೂ ಹೈಡ್ರೇಟ್ ಇಜ್ಜಿ ಬೇಳೆ ಅವರು ಬಂದು ಮತ್ತು ಬಂದು ಒಂಥರ ಸಿಗ್ತದೆ ಸ್ಕಿನ್ ದೂರ ನಿಕ್ಲೆಲ್ಲ ದೂರಡಿಂಚ ದೋಸೋದು. ಸೊ ತೂಕ ಒಂದು ಮಂತ್ ಯೂಸ್ ಮಾಡ್ಬೇಕು ಏನು ಸಾಕು ಚೇಂಜಸ್ ದೋಸೆ ಬಂದಿಕ್ಲೆ ಅಬ್ಸರ್ವ್ ಮಾಡ್ತಿರ್ಲಿ ಡೈಲಿ ಬ್ಲಾಗ್ಸ್ ಮಾಡೋದಕ್ಕೆ ಅದಕ್ಕೆ ಗೊತ್ತಾ ಹಾಕೊಂಡು ಸ್ಕಿನ್ ಹೆಂಚು ಉಂಡು ದಾದಾತ ಬಂದಿದೆ. ಸೊ ಒಂದು ಒಂಚಿ ಎನ್ನೊಡ್ಚಿ ಮೂಲು ಕಾಸು ವೇಸ್ಟ್ ಮತ್ತೊಂದು ಬಂದು ಎನ್ನ ಸ್ಕಿನ್ ಲಗಡಿ అయినకి ಯಾನ್ ಕನಪಾದಿನಿ ఒక నూల వేస్ట్ అత్తు మాత్ర యూజ్ ఆపుననే ఒక ఏర్ల పూర్ణ కాసిల్ కనపైనత్తు యాన్ బెందిన కాసిల్ కనపైని ಕೆಲವು ಆಯ್ತು ಕಮೆಂಟ್ ಬರು ಕಾಸು ವೇಸ್ಟ್ ಮಾಡೋದಿಲ್ಲ ಬಂದು ಬಾಡಿ ಸ್ಕ್ರಬ್ ನೆಕ್ಸ್ಟ್ ಒಂದು ಫ್ರೀ ಗಿಫ್ಟ್ ಇದೆ ಓಕೆ. ಇದು ಬಾಡಿ ಆಯಿಲ್ ಬಾಡಿ ವಾಶ್ ಲೆಕ್ಕನೆ ಬಾಡಿ ಆಯಿಲ್ ಈ ಮಸ್ತ್ ಬೆಗರು ಸ್ಮೆಲ್ ಬರ್ಕೊಂಡಾಗ ಈಗ ಮಾತ್ರ ಮಸ್ತ್ ಯೂಸ್ ಹಾಕೊಂಡು ಹೆಂಗೆ ಒಂಚೂರು ಬೆಗಂಡ ಯಾವು ಮಸ್ತ್ ಒಂಥರ ಹೆಂಗೆ ಅನ್ಕಂಫರ್ಟೇಬಲ್ ಫೀಲ್ ಹಾಕೊಂಡು ಈವನ್ ಏಟ್ ಪರ್ಫ್ಯೂಮ್ ಪಾಡ್ನೆಲ್ಲ ಅವು ಲಾಂಗ್ ಲಾಸ್ಟಿಂಗ್ ಆಗಿರ್ತೀವಿ. ಬಟ್ ಒಂದು ನಮ್ಮ ಪ್ಲಮ್ ದಕ್ಕನೇ ಯಾನ್ ಪ್ಲಮ್ ದಕ್ಕ ಜಾಸ್ತಿ ಪ್ರಾಡಕ್ಟ್ ಆರ್ಡರ್ ಮಾಡ್ಕೊಂಡು ಪ್ಲಮ್ ದಕ್ಕನ ಈ ಬಾಡಿ ಆದ ಒಂದು ವೆನಿಲಾ ವೈಬ್ದ ಹೋಗೋದಾನೆ ವೆನಿಲಾ ಫ್ಲೇವರ್ನ ನಮ್ಮ ನೀರು ಮಾತಾಡ್ಬೇಕು ಒಂದು ಅವರ ಈ ಆಯಿಲ್ ಫುಲ್ ಪಾಡ್ದು ಅವರ ವಾಶ್ ಮಾಡೋಳು ಸ್ಮೆಲ್ ಮಸ್ತ್ ಶೋಕ್ ಬಂದು ಟ್ರೈ ಮಾಡ್ತು ನಿನಗೆ ಗೊತ್ತಾ 299 ಆಯ್ತು ಆಫರ್ ಕಮ್ಮಿಗೆ ಕೊಡಿ 250 ನಿಮಗೆ ಮಸ್ತ್ ಇಟ್ಟು ಒಂದು ಪಾಡ್ದು ಪರ್ಫ್ಯೂಮ್ ಪಾಡ್ನ ಸಕ್ಕ ತುಕ್ಕೊಂಡು ಸ್ಮೆಲ್ ಮತ್ತೊಂಥರ ಪ್ರೀಮಿಯಂ ಲಕ್ಸುರಿ ಸ್ಮೆಲ್ ಬರ್ಕೊಂಡು ಎಂಗ್ಲಿಗೆ ಹೋಸ್ಟ್ ಮತ್ತು ಪೂನಾಗ ಎಂಗ್ಲಿಗೆ ಪ್ರೊಫೆಷ್ನಲ್ ಟೈಪ್ ಪೂನಾಗ ಎಡ್ಡೆ ಸ್ಮೆಲ್ ಮಂತ್ಲಿ ಇಂಪಾರ್ಟೆಂಟ್ ಆಗ್ತದೆ. ನಮ್ಮ ಪಿದೈಡಿಗೆ ಶೋಕ್ ತೋಚುವ ನಮ್ಮ ಆತೆ ಸ್ಮೆಲ್ ಆವಡು ಅಥವಾ ಮೌತ್ ಸ್ಮೆಲ್ ಆವಡು ಮಾತು ಇಂಪಾರ್ಟೆಂಟ್ ಆಗ್ಬಿಡು. ಸೊ ಒಂದು ಬಾಡಿ ಸ್ಮೆಲ್ದು ಮಸ್ತ್ ಇಂಪಾರ್ಟೆಂಟ್ ಅಂಚನೆ ಅಂಡರ್ ಆರ್ಮ್ ರೋಲರ್ ಮತ್ತು ಕೊಂಡು ಯೂಸ್ ಮಾಡ್ಕೊಡ ಹಾಕೋದು ಅಂಡ್ ದುಂಬುದ ಬೆಗರ್ ಮತ್ತು ಹೆಂಗೆ ಸಿಕ್ತು ಅದು ದೊಂಬುದ ಹೆಂಗೆ ಸಿಕ್ತು ಬಂದು ಆ ಎಫೆಕ್ಟ್ ಹಾಕೋದು. ಸೊ ಎಸ್ ಇದೆ ಐಬೊಕ್ಕ ಒಂದು ಈ ಟೈಮ್ ಪರ್ಚೇಸ್ ಮಾಡ್ತೈತೆ ನೆಕ್ ಎಂಟು ಫ್ರೀ ಗಿಫ್ಟ್ ಸಿಕ್ಕಿದಲ್ಲ ದಂಟೆ ಫ್ರೀ ಗಿಫ್ಟ್ ಸಿಕ್ಕಿದ್ರೆ ಬರ್ಕೊಳ್ಳು ಒಂಜಿ ಹೇರ್ ಮಾಸ್ಕ್ ಡೌದನ್ನ ಹೇರ್ ಮಾಸ್ಕ್ ಎಂಟು ಸಿಕ್ಕಿದಲ್ಲ ಇದು ಡೀಪ್ ಪ್ರಿಪೇರ್ 10-in-1 ಟ್ರೀಟ್ಮೆಂಟ್ ಬಯೋ ಪ್ರೋಟೀನ್ ಫ್ಯೂಷನ್ ಹೇರ್ ಟ್ರೀಟ್ಮೆಂಟ್ ಫಾರ್ ಹೇರ್ ಡ್ಯಾಮೇಜ್ ಥೆರಪಿ ಮಸ್ತ್ ಸ್ಯಾಂಪಲ್ ಪ್ಯಾಕ್ ಉಂಟು ಒಂಜು ಉಂಟು ಮಸ್ತ್ ಉಂಟು ಶಾಂಪೂ ಕಂಡೀಷನರ್
ತಗೋಲಿ ಮಸ್ತ್ ಶೋಪ್ ಉಂಟು ಒಂದು ಫ್ರೀ ಗಿಫ್ಟ್ ಈವನ್ ಒಂದು ಲೈನ್ಗೂ ಫ್ರೀ ಗಿಫ್ಟ್ ಇದು ಗೊತ್ತಾ ಫೇಸ್ ವಿಟಮಿನ್ ಸಿದ ಪಪ್ಪಾಯದ ಫೇಸ್ ವಾಶ್ ಇದು ಫ್ರೀ ಇರ್ತದೆ ನಾಟ್ ಫಾರ್ ಸೇಲ್ ದಿಸ್ ಇಸ್ ಸ್ಯಾಂಪಲ್ ಪ್ರಾಡಕ್ಟ್ ಫಾಕ್ಸ್ಟೆಲ್ ದಟ್ಟನ್ನ ಕ್ಲಿಯರ್ ಅಲ್ಲ ಇದು ಈ ಕ್ಯಾಕ್ ಪ್ರಾಡಕ್ಟ್ ಚೆನ್ನಾಗಿ ಬಂದ ನೆಕ್ಸ್ಟ್ ಟೋಟಲ್ 800 ಬಂದು ಮನೆಗೆ 1500 rupees ಎಂಕ್ ಆಗ್ತದೆ ಆಫರ್ದ ಸೇಲ್ ಸೊ ಸ್ಕಿನ್ ಲಗಡಿ ಅನ್ನೋದ ಡರ್ಮಟಾಲಜಿಸ್ಟ್ ಕನ್ಸಲ್ಟ್ ಮಾಡ್ತದೆ ಯಾವುದೇ ತೊಂದರೆ ಅಂಚಿನ ಸ್ಕಿನ್ ಪ್ರಾಡಕ್ಟ್ ಬಾಡಿದ ಒಂದು ರೆಡ್ ಯಾನಿಕನ ಪೈನಿ ಮಸ್ತ್ ರಿವ್ಯೂ ಮಾತಾಡ್ತದೆ ಒಂದು ಬಾಡಿ ಸ್ಕ್ರಬ್ ಒಂದು ಬಾಡಿ ಆಯಿಲ್ ಅದೇ ರೀತಿ ನಮ್ಮ ವಾಶ್ರೂಮ್ಗಳು ಆರ್ಗನೈಸ್ ಮಾಡ್ಕೊಂಡು ತೋರಿಸ್ಕೊಂಡು എനിക്ക് ഓർഗനൈസ് ಮಾಡ್ಕೊಂಡು ಮಸ್ತ್ ಇಷ್ಟ ಬರೀ പോയിനമ്മ ಸೊ ഞാൻ ಬಾತ್ರೂಮ್ ರಿಲೇಟೆಡ್ ಆಯ್ನ ಪ್ರಾಡಕ್ಟ್ ಮಾತ್ರ ನಾನು ಮೂಲು ಆರ್ಗನೈಸ್ ಮಾಡ್ತಿರ್ಬೋದು ಸೊ ಆಲ್ರೆಡಿ ಮುಲ್ಪ ಡಿಮಾರ್ಟೆಡ್ ಕಂಡ ಬಾಡಿ ವಾಶ್ ಉಂಡು ಅಂಚನೆ ಡೆಡ್ ಸ್ಕಿನ್ ರಿಮೂವಲ್ ಸನ್ಫೇರ್ ಉಂಡು ಅವತ್ತೆ ಸರಿಜಿಗೆ ಮತ್ತೆ ಹೊಣದುಲ್ಲೇದು ಬೊಕ್ಕ ಫೇಸ್ ವಾಶ್ ಉಂಟು ಲ್ಯಾಕ್ ಮೇಲೆ ಬೊಕ್ಕ ಎಂಕಂದು ಗಿಫ್ಟ್ ದಿಕ್ಕದ ಬಾಡಿ ಆಯಿಲ್ ಬೊಕ್ಕ ಮಾಯಿಶ್ಚರೈಸರ್ ಎಂಕ್ ಹೋಸ್ಟಿಂಗ್ ಗಿಫ್ಟ್ ಕೊಡ್ತಿದ್ದೇವೆ ಕಡಂದಲ್ಲಿ ನಾವು ಅಕ್ಕ ಆಯ್ ಬೊಕ್ಕ ಫೇಸ್ಗೆ ಪಾಡ್ನ ಒಂಚಿ ಮಾಯಿಶ್ಚರೈಸರ್ ಒಂದಿಕ್ಕದು ಪಿಲಿಗ್ರಿಮ್ ದಕ್ಕಲ್ಲ ಅವಳ ಮುಲ್ಪನೆ ಉಂಡು ಅವ ಇವಾಗ ಫೇಸ್ ಇದು ಸಿರಮ್ ಅತ್ತಿ ಸಾರಿ ಫೇಸ್ ಜೆಲ್ ಹಿಮಾಲಯ ದಕ್ಕಲ್ಲ ಅವಳ ಮುಲ್ಪನೆ ಉಂಡು ಇತ್ತ ನಮ್ಮ ಕಂತರ ಪ್ರಾಡಕ್ಟ್ನ ಆರ್ಗನೈಸ್ ಮಾಡ್ಬೋದ ಸೊ ಬಾಡಿ ಆಯಿಲ್ ಉಂದಿ ಒಂದಿಲ್ಲ ಸಿರಮ್ ಬಂದು ಪಂಡತೆ ಅವು ಈತ್ ಮಲ್ಲ ಬರ್ಕೊಂಡು ಸಿರಮು ಈತೆ ಮಲ್ಲ ಬಟ್ ಅಷ್ಟು ಪವರ್ಫುಲ್ ಆದ ಎಡ್ಡ ಉಂಡು ಮೊಬೈಲ್ ಸ್ವಿಚ್ ಆಫ್ ಆನ್ ಚಾರ್ಜ್ ಅಂತ ಕರೆಂಟ್ ಇದ್ದದೆ ಬರ್ಸತ್ತೆ ಅನ್ಸದು ತೋಪಾರ ಆಯ್ಜಿ ಇಪ್ಪೆಟ್ಟು ರೆಸಗ್ ಕೊದ್ದಿಯೊಂದುಂಡು ಅಪ್ಪೆಟ್ಟು ಫ್ರೈ ಮಂತಾಂಡ್ ಪರಪರ ಮಂತ ಮುಗಿದ್ದೀನಿ ಬಡ ಒಂದು ನಚ್ಚಿನ ವೆಗ್ಗೆ ಬಂಡೆ ಪುಂಡಿ ತಿನ್ನೋಡು ಮೀಂದ ಕಜಿಬಿಟ್ಟು ಒಂದು ಎಕಾಡು ಸುಲ್ ಮಂದಿ ಅಂಚಿ ಕಾಂಡೆ ಸೊ ಫೈನಲಿ ಇತ್ತ ಮಂತೊಂದುಲ್ಲ ಅರೆಪ್ಪು ಮೀನು ಪಡ್ರೆ ಬಾಕಿ ಅರೆಪ್ಪು ಕೊದ್ದಿ ಒಂದುಂಡು ಕಾಯಿ ಮುಂಚಿ ಚೂರು ಜಾಸ್ತಿ ಅಂಡಿ ಇಗ್ನೋರ್ ಉಂಡುಲೇವೆ ನಾನು ಏತೋ ಸಮಯದ ಬೊಕ್ಕ ಮಂತೊಂದುಲ್ಲ ತಾರೆ ಪಾಡ್ದು ಪುಳಿ ಮುಂಚಿಲಕ್ಕೆ ಅದೀಕ ಬನ್ನಿ ನಂದು ಚೂರು ನೀರು ಜಾಸ್ತಿ ಅಂಡು ತುಪ್ಪದ ಅದಾಪು ಕೊದ್ಯಾಡು ಒಂಚೂರು ಅಂಚನೆ ಇಪ್ಪೆಟ್ಟು ಮೀನು ಫ್ರೈ ಉಂಡು ಈತ್ ಮೀನಾಂಡು ಬೊಕೊಂಜಿ ಗೈಸ್ ಏರ್ನಲ್ಲಿ ಇಲ್ಲಡು ವಾಸ್ತು ದೈ ಇತ್ತಂಡ ಅಂದೇನು ಓಲ್ ದೀವೋಡು ಒಂಜಿ ಪನ್ಲೆ ಎಂಕ್ ವಾಸ್ತು ದೈ ಓಲ್ ದೀವೋಡು ಅಂಚೆನಿಂದು ತೂಲೆ ಇಂಚುಂಡು ತಿರ್ತಿಡು ಅವೆಂದ ಅದೇ ಬುಡ್ಪದು ತಟ್ಟಿಲೆ ಪಾಡೋಡ ಎಪ್ಪೋಡ ದಾದ ಪನಿ ಎಂಕ್ ಪನ್ಲೆ ನೀರ್ ಮೈ ಪೋಡ ಏನ ಪನಿ ಗೊತ್ತವನಿಜ್ಜಿ ಇಕ್ಲ ಇಲ್ಲಡೆ ಇಲ್ಲಡು ವಾಸ್ತು ದೈ ಇತ್ತಂಡ ಅಂಚನೆ ಮನಿ ಪ್ಲಾಂಟ್ ಬೊಕ್ಕ ಒಂದೊಂಜು ಉಂಡು ಒಂದು ಗೊತ್ತು ಜಿಂಕ ಮೂಜಿ ಸೆಟ್ ಒಟ್ಟಿಗೆ ಬೈದೀನಿ ಓಲ್ ದೀವೋಡು ಪನ್ನೊಂಜಿ ಎಂಕ್ ಪನ್ಲೆ ಅವೆ ಓಲ್ ದೀನ ಎಡ್ಡೆ ಬಂದಂದು ಕಮೆಂಟ್ ಮಾಡ್ಲೆ ಜನ ಮೀದ ಕಜಿ ಪವನುಂಡು ಹೇರ್ ರೂಟೀನ್ ಪಂಡೆ ಇತ್ತು ಹೇರ್ ರೂಟೀನ್ ಸ್ಟಾರ್ಟ್ ಮಾಡಿ ತೋರಿಸ್ಬರಿಕ್ಲಿಗೆ ಎಣ್ಣೆ ಪಾಡದ ಆಲ್ಮೋಸ್ಟ್ ಹೊಸ ದಿನ ಅಂಡು ಇನಿ ಪಾಡ್ಗ ನಾನು ಬಾತ್ರೂಮ್ ಸೆಟಪ್ ಮಾಡ್ತಂತದೆ ಅಪ್ಪಗ ಪೋತುಂಡು ದಾದ ಚಾರ್ಜ್ ಖಾಲಿ ಆಗ್ತದೆ ಅಂತ ಅರ್ಧ ಡೇ ಬಾಕಿ ಆಗ್ತದೆ ತೋರಿಸ್ಬರಿಕ್ಲಿಗೆ ಇದ್ದಾನೆ ಅಂಟದಿ ನಾನು ಇದು ಹಿಂಗೆಲ್ಲ ಬಾತ್ರೂಮು ಮೊದಲೊಂದು ಕಿನ್ನೆ ಕನ್ನಡಿ ಉಂಡು ಅಂಟದೀನಿ ನೀರಟ್ಟಾರೆ ನಾನು ಸೊ ಹೋಮ್ ಟೂರ್ ಮನ್ಪುವೆ ಆಯ್ನಾತು ಬೇಗೋಡು ಹೋಮ್ ಟೂರ್ ನಿಕ್ಲಿಗೆ ಅಂತ ತೋರಿಸ್ಪಾವೆ ನಮ್ಮ ಇಲ್ಲದ ಕೆಲವೊಂದು ಸಾಮಾನು ಮಾತ ಆ ಇಲ್ಲಡು ಉಂಡು ಈ ತಿಂಗಳು 2 ಬುಡ್ತು ಕೊರ್ರೆ ಮುಕ್ಕಾಲು ವರ್ಷ ಸಾಮಾನು ಅಲ್ಪ ಉಂಡು ಕನ್ನೇರು ಉಂಡು ಮಾತಕ್ಕಂಥದ್ದು ಫುಲ್ ಸೆಟ್ ಮಂತ್ ಆಯ್ಬೊಕ್ಕ ಹೋಮ್ ಟೂರ್ ಆಯ್ನಾತು ಬೇಗ ಮನ್ಪುವೆ ರಸ ಕೊದ್ದಿ ಒಂದು ಬತ್ತಲು ಒಂಚೂರು ನೀರಂಡು ಸಮಯ ಬೊಕ್ಕ ಮಂತುನತ್ತೆ ಫಾಕ್ ಮೀನು ಪಾಡ್ಗೆ ಎತ್ತ ಪಂಡ ಮುಳ್ಳು ನೀತು ಮೀನುಂಡು ಮೀತು ಫ್ರೈ ಮತ್ತೆ ಫ್ರೈ ಪಂಡ ಎಂಕೆಲ ಕಮ್ಮಿ ಕಜಿಬ್ದ ಮೀನು ತಿನ್ಪುನು ಫ್ರೈ ಜಾಸ್ತಿ ತಿನ್ಪು ಅಂಚಾನೆ ಬೂತಾಯಿ ಚೂರು ಆಯ್ತು ತಕ್ಕ ರೆಸಗು ಪಾಡೋದಿಲ್ಲ
ಒಟ್ಕ ಮೇಯ್ಯಾಡೋ ಬಾಯಿ ಮೂಲೆ ಮಾತ ದೆಕ್ಕದ್ದೀನ ಒಂದು ಬಾಜನ ತುಲೆಗೈಸ್ ಎಡ್ಡೆನ ಇಜ್ಜಿ ಅನಿ ಎತ್ತು ಉರ್ದುನಲ್ಲೊಂದು ಪೋಂದಿಜ್ಜಿ ಎತ್ತು ಉರ್ದಿ ಅಂದಿಜ್ಜಿ ಅದೆಲ್ಲ ಐಡಿಯಾ ಉಂಡ ಲಿಂಬೆ ಹುಳಿ ಬೇಕಿಂಗ್ ಸೋಡಾ ದಾದ ಪಾಡ್ದು ಬಂದ್ಕೊಂಡು ಬಂದು ಐಡಿಯಾ ಉಂಡ ಇತ್ತನ ಪನ್ಲೆ ಕೊಂಜಿ ಬಾಯಿ ಇತ್ತು ನೋಡು ಜೋರು ಬರ್ಸತ್ತು ಜೋರು ಬರ್ತಾನೆ मुल्ले चल बड़ा अपना ఇప్పుడు పుండి మంది పుండి తోడుతున్నాయి ಒಗ್ಗರಣದ ಪುಂಡಿ ಮಂದಿ ನಾನು ಚಟ್ನಿಗೆ ತಿನ್ಕ ಬೊಕ್ಕ ನಂಗೆ ಮೀಂದ ಕಳ್ಸಿಪುತ್ತುಂಡತೆ ಅಂಚ ರನ್ನಿಂಗ್ ಕವರ್ ಅನ್ಪೋಡು ಪುಂಡಿ ಪೋದು ಪುಂಡಿದ ಶೇಪ್ ನಿಕ್ಲಿ ಇಗ್ನೋರ್ ಅನ್ಪೋಡು ಪುಂಡಿದ ಶೇಪ್ ನಂಗೆ ಇಗ್ನೋರ್ ಅನ್ಪೋಲೆ ಅಂಚನೆ ಇಂಕ ಫಿಶ್ ಫ್ರೈ ಲೆಕ್ಕ ತೊಗೊಂಡುಂಡು ಬಲ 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 ಬಂದುಂಡು ಸೊ ಗೈಸ್ ಆಲ್ಮೋಸ್ಟ್ ಪುಂಡಿ ಮಾತ್ರದಿಂದ ಅಡುಬೆಲ್ಲ ಅಂಡ್ ನೆಲ వచ్చారే ಅಡಿಪರೆ ನೆಲ వచ్చారే అయిపోక దీప దీత అని పంద కుళ్ళ అండ్ అయితే ఆయనకి హెయిర్ రొటీన్ తోచిపోయి పని పని బచ్చొంದು ಸ್ಟಿಲ್ ತೋಚ್ಪೊಂದಿಲ್ಲ ಹೇರ್ ರೊಟೀನ್ ದಾಲೆಜ್ಜಿ ಮಸ್ತ್ ಸಿಂಪಲ್ ಇತ್ತೇನ ಯಾನು ಆಯಿಲ್ ಪಾಡೋದಿಲ್ಲ ಸೊ ಯಾನ್ ಪಾಡ್ ನಂಚಿನ ಆಯಿಲ್ ಓಪನ್ ಬಂಡ ನೆಲ್ಲಿಂಗೇರಿ ಹೇರ್ ಆಯಿಲ್ ಬಂದಿದೆ ನೆಲ್ಲಿಂಗೇರಿ ಹೇರ್ ಆಯಿಲ್ ಸೊ ತೋಲಿ ಸೊ ಈ ಹೇರ್ ಆಯಿಲ್ ಇಲ್ಲಡೆ ಮಲ್ಪು ನಂಚಿನ ಹೇರ್ ಆಯಿಲ್ ತಲೆ ಕೆಮಿಕಲ್ ಇರಿಸಿ ಕೂದಲು ಉದುರುವ ಸಮಸ್ಯೆಗೆ ತಲೆ ಹೊಟ್ಟು ತಡೆಯುತ್ತದೆ, ಬಿಳಿ ಕೂದಲು ಕಪ್ಪಾಗಿಸುತ್ತದೆ, ಕೂದಲು ಬೆಳೆಯುವುದನ್ನು ಹೆಚ್ಚಿಸುತ್ತದೆ, ಒತ್ತಡವನ್ನು ಕಡಿಮೆ ಮಾಡಲು ಸಹಾಯಕ, ಸುಖದ ನಿದ್ದೆಗೆ ಸಹಾಯಕ, ರಾಸಾಯನಿಕ ಮುಕ್ತ ಬಣ್ಣ, ರೆಡ್ಯೂಸ್ ಹೇರ್ ಫಾಲ್, ರಿಮೂವ್ಸ್ ಡ್ಯಾಂಡ್ರಫ್, ರಿಟೈನ್ಸ್ ನ್ಯಾಚುರಲ್ ಹೇರ್ ಕಲರ್ ಆ್ಯಂಡ್ ಆಡ್ಸ್ ಹೇರ್ ಶೈನ್ಸ್ ಆ್ಯಂಡ್ ವಾಲ್ಯೂಮ್ಸ್ ದ ಗುಡ್ ಸ್ಲೀಪ್ ತಿಕ್ಕೊಂಡೆಕ್ ಸೊ ದಾಲ ಒಂಜಿ ದಾದ ಅನ್ಪುನು ಇಲ್ಲಡೆ ಕುದ್ದಾದ ತಿಕ್ಕಿನಂಚಿನ ಗಿಡ ಮೂಲಿಕೆಯನ್ನು ಯೂಸ್ ಮಂತ್ರಂಚಿನ ಎಣ್ಣೆ ಒಬ್ಬೆ ಒಂಜಿ ಕೆಮಿಕಲ್ ಇಚ್ಚಿ ಅಂಚನೆ ನೆಕ್ 100 ml 150 rupees ಸೊ ಇತ್ತೆ ನನ್ನ ಹೇರ್ಗೆ ಅಪ್ಲೈ ಮಂತ್ ತೋಚ್ಪಾವ ಒಂಜಿ ಅರ್ಧ ಗಂಟೆ ಬಿಟ್ಟು ಮೀನ ಯಾವ ಅಂಚಿನ ದಿಯರ್ಲ ದಿವೋಲಿ ಸೊ ಎಂಕ್ ಎನ್ನ ಹೇರ್ ಫಾಲ್ ಮಸ್ತ್ ಆವಂತುಂಡು ಸೊ ಎಂಕ್ ನಮ್ಮ ಕುತ್ತಾಡ್ದಕ್ಲೇ ಹೇರ್ ಆಯಿಲ್ ಅಕ್ಲ ಪೇನ್ ಆಯಿಲ್ ಉಂಡು ಎಣ್ಣೆ ತೋಚ್ಪಾವ ಸೊ ಇತ್ತ ಎಣ್ಣೆ ಪಾಡ್ಗ ಫುಲ್ಲು ನಿತ್ತಲಕಾತನ ಹೇರ್ ಎಣ್ಣೆ ಪಾಡಲ್ಲ ಮಸ್ತ್ ಸಮಯ ಎಣ್ಣೆ ಪಾಡಲ್ದೆ ಸೊ ಫಸ್ಟ್ ಪಾಡ್ಗ ಎಣ್ಣೆ ಕಡೆ ಬಡ್ಚಿದೆ ಕೂಡ ಬಡ್ಚುಜಿ ಬಡ್ಚಿನಾತು ಕುಜಲ್ ಬೊಕ್ಕನಿಗೆ ಅನ್ಬಿಟ್ಟು ಬಂದಾಗ എനിക്ക് ಟ್ರಿಕ್ಸ್ ತೋಚ್ಪಾವೆ ಹೇರ್ ಫಾಲ್ನ ಕಂಟ್ರೋಲ್ ಮಾಡ್ಕೊಂಡು ಹೆಂಚ ಬಂದದ್ದು ಸೊ ಇದು ಎಣ್ಣೆ ತೊಂದರೆ ನಾನು ಎಣ್ಣೆ ಉಂಡು ಕೈಟ್ಟು ಡೈರೆಕ್ಟ್ ನೆತ್ತಿಗೆ ಅಪ್ಲೈ ಮಾಡ್ಪೋಯ್ ಮಸಾಜ್ ನಿಕ್ಲೆ ಎಣ್ಣೆ ಪಾಡ್ದು ಮಸಾಜ್ ಆಯ್ತು ಮಾಡ್ಪೋರು ಆ ತೆಡ್ಡೆ ಜೋರು ತರಬೇನೆ ಮಾತುಪ್ಪನ ಗ್ಯಾನಿ ಯಾವ ಯೂಸ್ ಮಾಡ್ಪೋಯ್ ರಪ್ಪಕ್ಕ ರಿಲೀಫ್ ತಿಕ್ಕೊಂಡು ಆ ತೆಡ್ಡೆ ಉಂಡು ಎಣ್ಣೆ ನಿಕ್ಲೆ ಎಣ್ಣೆ ಪಾಡ್ನಾಗ ಸ್ಕ್ಯಾಲ್ಪು ಫುಲ್ ತಾಗೋಡು ಕಾಲಿ ಕುಜಲ್ಗೆ ತಾಗೊಂಡ ಯಾವ ಕುಜಲು ಉದ್ದ ಬಂದು ನಮ್ಮ ನೆತ್ತಿಡ್ದು ಸೊ ಇಡೀ ಸ್ಕ್ಯಾಲ್ಪು ದಾದಂಪು ಮಾಸ ಮಾಸದ ವೈಟ್ ಐಕ್ ಇಡೀ ತಾಗುಲಕ ಅಪ್ಲೈ ಮಾಡ್ಬೋದು ಸೊ 2 ಭಾಗ ಮಂತು ನೋಡು ಕುಜನ್ನು ಭಾಗ ಮತ್ತು ಅಪ್ಲೈ ಮಾಡ್ಬೋದು ಕುಜಲ್ ಅಪ್ಲೈ ಮಾಡ್ತಂದುಲೆ ಬಂದ್ಪಂಡ ಆಲ್ಮೋಸ್ಟ್ ಡಬಲ್ ಆತ ನನ್ನ ಹೇರ್ ನಾನು ಹೋಸ್ಟಿಂಗ್ ಮೇಲೆ ಪೋನಾಗ ಬುಡೊಂದು ಪೋಪೈತೆ ಗಾಡಿಡ್ ಮತ್ತು ಪೋನಾಗ ತಾಗುತ್ತದೆ ಪಂಡ ಈ ಡಸ್ಟ್ ಏರ್ ಸ್ಟೋರೇಜ್ ಫುಲ್ ನಮಗೆ ಇಂಚನೆ ಎಣ್ಣೆ ಅಪ್ಲೈ ಮಾಡ್ಬೋದು ಈ ಸೈಡ್ಲ ಹಚ್ಚನೆ ಅಪ್ಲೈ ಮಾಡ್ಪೋಯೇನೆ ಬೊಕ್ಕ ಬರ್ಚುನಲ್ಲ ಅಂಚೆನೆ ಒವ್ವು ಕೋಂಬ್ ಯೂಸ್ ಮಾಡ್ಕೊಂಡು ಹಿಡ್ದು ನೀಮ್ದ ಮರತ್ತ ಕೋಂಬ್ ಬರ್ಕೊಂಡು ಮಸ್ತ್ ಎಡ್ಡೆ ಹೇರ್ ಫಾಲ್ ಆಪನಿಕ್ ಡ್ಯಾಂಡ್ರಫ್ ಆಪನಿಕ್ ಮಸ್ತ್ ಎಡ್ಡೆ ತುದಿಲ ಮಸ್ತ್ ಶೋಕುಂಡು
ಸೊ ನಿಕ್ಲಿ ಏತ್ ನೆಟ್ ಕುಜಲ್ ಬಡ್ಸುವರು ಆತ್ ಬೆಸ್ಟ್ ರಿಸಲ್ಟ್ ತಿಕ್ಕೊಂಡು ನಿಕ್ಲಿಗೆ ಯಾನಂದ್ರೆ ಯೂಸ್ ಮಾಡ್ಕೊಂಡು ಕೋಂಬು ಈವೆಂಟ್ ಪೋನಾಗ ಮಾತ್ರ ಎಲ್ಲ ಸ್ಟ್ರೇಟ್ನರ್ ವರ್ಷನ್ ಯೂಸ್ ಮಾಡ್ಕೊಂಡು ಸೊ ನಾನು ಒಂದು ಅರ್ಧ ಗಂಟೆ ಬಿಡ್ತೀನಿ ತಾರೀಕು ಮೇಲೆ ಆತೆ ಜಾಸ್ತಿ ಇರ್ತೀನಿ ಈಜಿ ఒక ನಿಕ್ಕಲು ಹೇರ್ ಫಾಲ್ ಮಸ್ತ್ ಇತ್ತನ್ನು ಬಂದಾಡ ಫ್ಲಾಕ್ ಸೀಡ್ದ ಜಲ್ ಬಂದು ಪರ್ಪಲ್ ಆ್ಯಪಡ್ ತಿಕ್ಕೊಂಡು ಅದ್ರ ನಿಕ್ಲು ಅಂಗಡಿಗೆ ಹೋದು ಫ್ಲಾಕ್ ಸೀಡ್ ಬಂದು ಕೇಳಿ ನಾನು ತುಂಬ ಅಂತ ನೆನಪು ನಿಕ್ಲಿಕ್ಕೆ ಫ್ಲಾಕ್ ಸೀಡಿನ ಕಂತದ್ದು ಅವೇನು ಬೆಚ್ಚ ನೀರು ಕೊದ್ದು ಒಂದು ಉಪ್ಪು ಒಂಜಿ ಅರ್ಧ ತೋಪ್ದು ಅದು ನೀರ್ದಿಲ್ಲ ಇಲ್ಲೇ ತೋಪ್ದು ಅವ್ರು ಕೊದ್ದೊಂದು ಬಂದಾಗ ಫ್ಲಾಕ್ ಸೀಡಿನ ಪಾಡ್ಲೆ ಅವು ಕೊದ್ದು ಜಲ್ಲ ಕಾಪುಂಡು ಬಂದು ಮಂತದ್ದು ಅರ್ಥದ್ದು ಆ ಜಲ್ಲನ್ನು ತಾರೀಕು ಅಪ್ಲೈ ಮಂತದ್ದು ಅರ್ಧ ಗಂಟೆ ಬಿಡ್ದು ಮೀಯೋಡು ಆ ಜಲ್ಗೆ ನಿಕ್ಲಿ ಕೋಕೋನಟ್ ಆಯಿಲ್ ಯೂಸ್ ಮಾಡ್ಪೋಲಿ ಅಂಚನೆ ವಿಟಮಿನ್ ಸಿ ಕ್ಯಾಪ್ಸೂಲ್ ಯೂಸ್ ಮಾಡ್ಪೋಲಿ ಇಂಚ ಮತ್ತೆ ಯೂಸ್ ಮಾಡ್ಪೋಲಿ ಹೇರ್ ಫಾಲ್ ಕಂಟ್ರೋಲ್ ಬರ್ಕೊಡು ಶಾಂಪೂ ಯೂಸ್ ಮಾಡ್ಬಿಟ್ಟು ಬಂದು ಬಂದಾಗ ಯಾನು ಯೂಸ್ ಮಾಡ್ಕೊಂಡು ಶಾಂಪೂ ಬಂದು ಬಂದಾಗ ಕವಿತಾ ಕನಕಲ ಶಾಂಪು ನಿಕ್ಲೆ ಗೊತ್ತು ನಾವೇನು ಯೂಸ್ ಮಾಡ್ತಂದಿಲ್ಲ ಕವಿತಾ ಕನಕ ಶಾಂಪುನು ವಿತೌಟ್ ಕೆಮಿಕಲ್ ಉಪ್ಪು ನಂಚಿನ ಶಾಂಪು ಪಂಡ ಒಂಜೆ ನಮ್ಮ ಇಡೀ ನೆಟ್ ಅದಕ್ಕೋಸ್ಕರ ಅವೇನು ಯೂಸ್ ಮಾಡ್ಪುವೆ ಆತೆ ಪಕ್ಕದಲ್ಲಿ ಜಿ ಹೇರನ್ನು ಜಾಸ್ತಿ ನರೆಟ್ ಮಾಡ್ಕೊಡು ಬಂದ ನಮ್ಮ ಖಾಲಿ ಅಪ್ಲೈ ಮಂತಲ್ಲ ಯಾವ ತಿನ್ಪುನ ಫುಡ್ಲ ಆತೆ ಇಂಪಾರ್ಟೆಂಟ್ ಹಾಕೊಂಡು ಎಗ್ ಪ್ರೋಟೀನಿಗೆ ತಿನ್ನೋಡು ಫೈಬರ್ ನಮ್ಮ ಕ್ಯಾರೆಟ್ ಇಂಚ ಮಾತ್ರ ತಿನ್ನೊಂದು ಉಪ್ಪೋಡು ಬೆಸ್ಟ್ ನಮ್ಮ ಹೇರ್ ಗಾವಡು ಸ್ಕಿನ್ ಗಾವಡು ಮಾತ್ರ ಮಸ್ತ್ ಬೆಸ್ಟ್ ಸೊ ಆಯ್ನಾತು ವೆಜಿಟೇಬಲ್ಸ್ ಟ್ರೈ ಮನ್ಪ್ಲೆ ಸ್ಕಿನ್ ಗ್ಲಾಡೆ ಕುಜಲ್ ಗ್ಲಾಡೆ ಎಲ್ಲ ಸ್ಟಾರ್ಟ್ ಮಾಡ್ಕೊಂಡು ಬಂದಿಲ್ಲ ನಾನು ತೂಕ ಸೊ ನಾನು ಒಂಚೂರು ಬೇಲೆ ಉಂಡು ಬೊಕ್ಕ ಹೇರ್ ಆಯಿಲ್ ಬಂದು ಪಂಡತೆ ಪೇಯ್ನ್ ಆಯಿಲ್ ಉಂಡಾಕಲ್ಲ ಮುಲ್ತೋಲಿ ತೋರ್ಸ ತನಿಯಾ ನೋವಿನ ಎಣ್ಣೆ ಪಂದಂದು ತನಿಯಾ ಪೇಯ್ನ್ ಆಯಿಲ್ ಮಸ್ತ್ ಇಡ್ಡುಂಡು ಗೈಸ್ ಸತ್ಯ ಮನ್ಪೆ ಮಸ್ತ್ ಪಂಡ ನಿಜ ಮಸ್ತ್ ಇಡ್ಡುಂಡು ಯಾನು ಹೋಸ್ಟಿಂಗಿಗೂ ಆಲ್ಮೋಸ್ಟ್ ಒಂಚರ 2 ಗಂಟೆ ಬಂದು ಹೊಂದುವೆ ಮುರಣಿ ಐತಾರೆ ಮುರಣಿ ಪಂಡ ಒಂಜಿ ಈ ಅಂತದ ಸ್ಟಾರ್ಟಿಂಗ್ ಐತಾರ ಇಂಕ್ ರಡ್ಡಿ ಇವೆಂಟ್ ಇತ್ತು ಕಾಣೆ ಒಂಜಿ ಇವೆಂಟ್ ಬೈ ಒಂಜಿ ಇವೆಂಟ್ ಇಂಕ್ ಕಾರು ಒಟ್ರಸಿ ಪೇನ್ ನೆಲಕ್ಕೆ ಊರಿನ ಒಂದು ಜನ ಕಾರ್ದ ಪಾದದ ಅಡಿನ ಒಟ್ರಸಿ ಪೇನ್ ಇತ್ತು ಇಂಕ್ ಸೊ ಅಪ್ಪಾಗ ಇಂಕಿ ಎಣ್ಣೆ ತಿಕ್ಕಂಡು ಎಣ್ಣೆನ ಕಾರ್ದ ಪಾದಡಿಕ್ಕೆ ಪೂಜಿದು ಬಚ್ಚಿ ನೀಡಿದ ಶೇಖ ಕೋರ್ನಿಯಾನ ಸತ್ಯ ಮನ್ಪೆ ಅಪ್ಪಗನೆ ಕಮ್ಮಿ ಆಯ್ತು ನಿಕ್ಲಿಗೆ ಪೂಜೆನಗನೆ ಗೊತ್ತಾಪುಂಡು ಫೀಲ್ ಜುಮ್ ಹಾಕೊಂಡು ರಪಕ್ಕ ಕಮ್ಮಿ ಹಾಕೊಂಡು ನಿಕ್ಲ ಗಂಟು ಬೇನೆ ಅದಿಪ್ಪಡು ಅಥವಾ ಒವ್ವೇ ದೇಹದ ತರೆಡ್ದು ತಿರ್ತು ಮುಟ್ಟ ತರೆಕ ಕಾನ ಪಾಡುಚು ನೇನು ಮುಲ್ತಿರ್ದು ತಿರ್ತು ಮುಟ್ಟ ದೇಹ ಅಡಿಪ್ಪುನ ಅಂಚಿನ ಒವ್ವೇ ಒಂಜಿ ಜಾಯಿಂಟ್ ಪೇನ್ ಆದಿಪ್ಪಡು ಕೈ ಬೇನೆ ಆದಿಪ್ಪಡು ಅಲ್ಲ ಬೂರ್ದು ಪೇನ್ ಆದಿಪ್ಪಡು ಗುದುದು ಬೋದು ಪೇನ್ ಆದಿಪ್ಪಡು ಒವ್ವೇ ಒಂಜಿ ಜಾಗಡ ಪೇನ್ ಲಕ್ಕಂಡು ಬಂದಾಡ ತನಿಹನ ಒವ್ವಿನ ಎಣ್ಣೆ ಬೆಸ್ಟ್ ಬಂದು ಪನ್ಪಯ್ಯಾನ ಯಾನು ಯೂಸ್ ಮಂತದ್ದು ನಿಕ್ಲಿಗೆ ಪನ್ನೊಂದಿಲ್ಲ ಯೂಸ್ ಮನ್ಪನೆ ಪನ್ನೊಂದಿಜ್ಜಿ ಈ ಕುಪ್ಪಿಡಿಂದು ಈತ್ ಖಾಲಿ ಆತನು ಯಾನು ಯೂಸ್ ಮಾಡಿದೆ ನಮಗೆ ಈಗಲ ಕಾರ್ಬನ್ ಸ್ಟಾರ್ಟ್ ಆಗುತ್ತೆ ಸ್ಟೆಪ್ ಮಿತ್ತಿರ್ಬೋದು ಆಲೆ ಯೂಸ್ ಮಾಡಿದೆ ಆಗ ಒಂಜೇ ಯೂಸ್ ಇದು ಕಮ್ಮಿ ಆಯ್ತು ಯಾನೊಂದು 2 ಸರಿ ಯೂಸ್ ಮಾಡಿದೆ ಮಸ್ತ್ ಬಣ್ಣ ಮಸ್ತ್ ಎಡ್ಡೆ ಉಂಡು ಡಸ್ಟ್ ಆಯಿಲ್ ಸೊ ನಿಕ್ಲಿಗೆ ಬೋರ್ಡು ಬಂದಿತ್ತಂಡ ಡಿಸ್ಕ್ರಿಪ್ಷನ್ ಅತನ ಕಮೆಂಟ್ ಬಾಕ್ಸ್ ಯಾನು ಪಿನ್ ಮಂತಿಪ್ಪೋ ಆ ನಂಬರ್ಗೆ ಕಾಲ್ ಮಾಡ್ತಿದ್ದು ನಿಕ್ಲು ಆರ್ಡರ್ ಮಾಡ್ಕೊಳ್ಳಿ ಹೇರ್ ಆಯಿಲ್ ಉಂಡು ಪೇನ್ ಆಯಿಲ್ ಉಂಡು ರೆಡ್ ಆಯಿಲ್ ಉಂಡು ಒಂದು ಪೇನ್ ಆಯಿಲ್ ಒಂದು ಹೇರ್ ಆಯಿಲ್ ರೆಡ್ಲ ವಿದೌಟ್ ಕೆಮಿಕಲ್ ಮನ್ಪು ನಂಚಿನ ಆಯಿಲ್ ನಮ್ಮ ಊರ್ದಕಲೆ ಎನ್ನ ಗುರ್ತದ ಅಣ್ಣೆ ಒಂದೇರು ಅರ್ನ ಅಮ್ಮ ಮನ್ಪು ನಂಚಿನ ಆಯಿಲ್ ಒವ್ವೇ ಒಂಜಿ ಕೆಮಿಕಲ್ ಇಜ್ಜಿ ಬೇತೋಲ ಬೊಡ್ಸನ ಇಂಗ್ರೀಡಿಯೆಂಟ್ಸ್ ಯೂಸ್ ಮನ್ಪಂದೆ ಮೇಯ್ನ್ ಅದು ಜನಕ್ಕೆಲ್ಲ ಒಂಜಿ ಉಪಯೋಗಕ್ಕೂ ಬರಡು ಮನ್ಪು ನಂಚಿನ ಉದ್ದೇಶಡ್ ಓ ಮಾತ್ರ ಇಂಗ್ರೀಡಿಯೆಂಟ್ಸ್ ಮಸ್ಟ್ ಬೋಡ ಆ ಇಂಗ್ರೀಡಿಯೆಂಟ್ಸ್ ಪಾಡು ತಯಾರು ಮಂತ ನಂಚಿನ ಎಣ್ಣೆ ಪಂದ ಪನಲಿ ಸೊ ತೂಲೆ ಟ್ರೈ ಮನ್ಪಲೆ ರಿವ್ಯೂ ಪನ್ಲೆ ನಿಕ್ಕೆಲ್ಲ ಎಂಚ ಉಂಡು ಪಂದು ಇಂದಂತೂ ದಿ ಬೆಸ್ಟ್ ಬಂದು ಪನ್ಪೆ ನಿಕ್ಲೆಲ್ಲ ಪ್ರಾಯದಕ್ಕಲುಲೇರ ಅಥವಾ ಜೋಕ್ಲಿಗೆ ಬೂಡ್ದು ತಾಗುದಿಲ್ಲ ಪಂಡ ಬೇನೆ ಉಂಡ ಗುದ್ದು ಪೊಯ್ಲಕ್ಕಾತನ ಇದು ಮಸ್ತ್ ಎಡ್ಡೆ ಮಸ್ತ್ ಪಂಡ ಮಸ್ತ್ ಎಡ್ಡೆ ನಾನು ಯೂಸ್ ಅಂತ ನಿಕ್ ಪನ್ನೊಂದಿಲ್ಲ ಇವನ್ ಹೇರ್ ಆಯಿಲ್ ಅಂಚನೆ ಕುಜಲು ತಾಳು ಮಸ್ತ್ ಉಂಟುಡು ಇಂಕ್ಲ ವೈಟ್ ಟೈಲ್ ಇತ್ತ ವೈಟ್ ಟೈಲ್ಸ್ ಅಯ್ಯೆಲ್ಲ ಕುಜಲನ್ನು ತೋಜೊಂದಿತ್ತುಂಡು ಸೊ ಎಂದೇನು ಯೂಸ್ ಮಾಡಿ ಬೊಕ್ಕ ಚೂರು ಕಂಟ್ರೋಲ್ಗೆ ಬೈದು ನಾನು ಒಂಚೂರು ಫಸ್ಟ್ ಯೂಸಿಗೆ ಹೇರ್ ಆಯಿಲ್ ಮಾತ್ರ ಅಪ್ಪ ಗೊತ್ತಾಪುಜಿ ನಮ್ಮ ಫುಡ್ಲ ಇಂಟೆಕ್ ಸರಿ ಇಪ್ಪೋಡು ತೂಕ ನೆಟ್ ತೂಲಿ ನಿಕಲ್ ಮೆಂತೆ ಉಂಡು ಫ್ಲಾಕ್ಸ್ ಸೀಡ್ ಉಂಡು ತಾರೆ ಉಂಡು ನೆಲ್ಲಿ ಉಂಡು ಅಲೋವೆರಾ ಉಂಡು ದಾಸವಾಳ ಉಂಡು ಸೊ ಬೆಸ್ಟ್ ಗೈಸ್ ಬೇರೆ ಮಾತಾದು ಅರ್ಥದು ಒರೆಸದು ತರೆಕ್ ಮೀದು ದೀಪದಿದ್ಲಾಂಡು ದೀಪದಿದ್ದು ಆಲ್ಮೋಸ್ಟ್ ಇನಿತೊಂಜಿ ಬೇಲೆ ಕಂಪ್ಲೀಟ್ ಆಂಡ್ ಆಲ್ಮೋಸ್ಟ್ ಗಂಟೆ ಎನ್ಮ ಒಂದು ಬರ್ತಂಗೆ ಸಾಕು ಕೋಡೆ ವ್ಲಾಗ್ ಇಜ್ಜಾಂಡ್ ರಿಯಲಿ ಸಾರಿ ವ್ಲಾಗ್ ರೆಡಿ ಇತ್ತಂడి ಎಡಿಟ್ ಮಂದಿಜ್ಜಾಂಡು ಬೇಲೆ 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 ದೂವೆ ಆ್ಯಂಡ್ ಬೇಲೆದೇನೆ ಆ್ಯಂಡ್ ಮಾತೆಲ್ಲ ಪನ್ನೊಂತಾರೆ ದೇವರ ಸ್ಟ್ಯಾಂಡ್ ತಿರ್ತಿಯರ ಬಾಲಿ ಮಿತ್ತಿ ಓಡ್ ಪನ್ನೊಂದು ಅನ್ಸಬೇಕ ಲಾಸ್ಟಿಗೆ ಏನು ದೇವರ ಸ್ಟ್ಯಾಂಡ್ಗೆ ಆನಿ ಹಾಕಿ ಅವು ಏನಾದ್ರು ಪಂಡೈತಿ ಗಮ್ಮದ ಐಟ್ ದೇವರ ಸ್ಟ್ಯಾಂಡ್ ದೀತ ತಲೆ ಪೂಜೆ ಆಯ್ತದೆ ನಿಂತ ದೇವರನ್ನ ಪೂ ಉಡ್ದುಂಡು ಸೊ ಏನೆಲ್ಲ ಕಾಂಡೆ ಪಾಡುವೆ ಇನಿ ಕೋಡೆ ಕಾಂಡೆ ಪಾಡ್ದಿಪ್ಪೆ ಅಂಚ ಸೊ ಎಸ್ ಇಂಥ ವ್ಲಾಗ್ ನಿಗ್ಲಿಗೆ ಇಷ್ಟ ಆದಿತ್ತಂಡ ಲೈಕ್ ಮನ್ಪ್ಲಿ ಶೇರ್ ಅನ್ಪ್ಲಿ ಸಬ್ಸ್ಕ್ರೈಬ್ ಮನ್ಪ್ಲಿ ಹೇರ್ ಟಿಪ್ ನಿಗ್ಲೆ ಕೊಡ್ತಾಯನು ఒక ಫ್ಲಾಕ್ ಸೀಡ್ ಜಲ್ ಮಂತ್ದು ತೋಚ್ಪಾಡು ಪನ್ ನಿಗ್ಲೆಗಿತ್ತಂಡ ಪನ್ಲೆ ಏನು ಮಂತ್ದು ತೋಚ್ಪಾಡು ಆಲ್ಮೋಸ್ಟ್ ದುಂಬದ ವ್ಯೂವರ್ಸ್ ನಕಲ್ ತೂತೇರು ಓಲ್ಡ್ ವೀಡಿಯೋ
ಸೊ ತೂಲೆ ಅಂಚನೆ ಹೇರ್ಲ ಮಸ್ತ್ ಸ್ಮೂತ್ ಆಗ್ತದೆ, ಮಸ್ತ್ ಶೋ ಕೊಟ್ಟು ಚಂಡಿ ಉಂಡು ಗುಜಲ್ ಅಂಚ. ಓಕೆ ಬಾಯ್ ಬಾಯ್, ಟಾಟಾ ಟೇಕ್ ಕೇರ್, ಬಾಯ್ ಸಿಯಾ ಎಲ್ಲ ತಿಕ್ಕ.